ಇನಿ ನಮ್ಮ ಚಿಕನ್ ರೈಸ್ ಸುಕ್ಕ ಮಂತೊಂದುಲ್ಲ ಸುರುಕಾದ ನಮ್ಮ ಚಿಕನ್ ಕ್ಲೀನ್ ಮನ್ಪುಗ ಕ್ಲೀನ್ ಮಂತ್ ದಾಂಡ್ ನನ್ನ ಮಸಾಲೆಗೆ ದಾದ ಬೋರ್ಡು ಯಾನಿತ್ತೆ ಪನ್ಪೆ ಉದ್ದ ಮುಂಚಿಲ ಗಿಡ್ಡ ಮುಂಚಿಲ ಒಂತೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಒಂದೇನು ಫ್ರೈ ಮನ್ಪೋಕ ಸುರುಕು ಮುಂಚಿರು ಫ್ರೈ ಮನ್ಪೋಕ ಮುಂಚಿ ಫ್ರೈ ಮಂತ್ ದಾಂಡ್ ಕೊತ್ತಂಬರಿ ಇಲ್ಲ ಜೀರಿಗೆ ಪಾಡ್ದು ಫ್ರೈ ಮನ್ಪೋಕ ಇತ್ತೆ ಫ್ರೈ ಮಂತ್ ದಾಂಡ್ ನಮ್ಮ ಮಿಕ್ಸಿ ಜಾರಕ್ಕೆ ಪಾಡ್ದು ಪೊಡಿ ಮನ್ಪೋಕ ನೀರು ಪಾಡೇರಿ ಜೀ ಪೊಡಿ ಮನ್ಪುಡು ಮಾತ್ರ ಬೇತೆ ಬೇತೆನೆ ಪೊಡಿ ಮನ್ಪುಡು ಸುರುಕು ನಮ್ಮ ಮುಂಚಿ ಪೊಡಿ ಮನ್ಪುಗ ಇತ್ತೆ ಮುಂಚಿ ಪೊಡಿ ಮತ್ತು ದಾಂಡ್ ನನ್ನ ಕೊತ್ತಂಬರಿ ಇಲ್ಲ ಜೀರಿಗೆ ಎಲ್ಲ ಪೊಡಿ ಮನ್ಪುಗ ಇತ್ತೆ ಪೊಡಿ ಮಂತು ದಾಂಡು ನನ್ನ ಒಗ್ಗರ್ನೆಗೆ ದಾದ ಮಾತ ಬೋರ್ಡು ಯಾನಿತ್ತೆ ಅನ್ಪ ಕರಿಬೇವು ಬೆಳ್ಳುಳ್ಳಿ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಶುಂಠಿ ಲಿಂಬೆ ಇತ್ತ ನಮ್ಮ ಸ್ಟವ್ ಆನ್ ಮನ್ಪುಗ ಮನ್ನದ ಬಿಸಲೆಡ್ ಮಂತೊಂದುಲ್ಲ ಬಿಸಲ ದೀಕ ಇತ್ತಂತೆ ಬಿಸಲೆ ಬೆಚ್ಚಾವಡು ಎಣ್ಣೆ ಪಾಡ್ಗ ನಮ್ಮ ಉಲ್ಪ ತಾರೈದ ಎಣ್ಣೆನೇ ಯೂಸ್ ಮನ್ಪುಡು ನಿಕ್ಲು ಬೋಡ ಎಣ್ಣೆ ಯೂಸ್ ಮನ್ಪುಳಿ ಎಣ್ಣೆ ಕಾಯೊಂದು ಬತ್ತುಂಡು ಸಾಸಿಮೆ ಪಾಡ್ಗ ಕರಿಬೇವು ಬೆಳ್ಳುಳ್ಳಿ ಶುಂಠಿ ನೀರುಳ್ಳಿ ಇದೊಂದು ಫ್ರೈ ಆವಡು ನೀರುಳ್ಳಿ ಒಂಚೂರು ಕೆಂಪಾವಡು ನೀರುಳ್ಳಿ ಇತ್ತೆ ಕೆಂಪಾಂಡು ಟೊಮೆಟೊ ಪಾಡ್ಗ ನಮ್ಮ ಕಡೆ ಕ್ಲೀನ್ ಮಂತಿನ ಚಿಕನ್ ಪಾಡ್ಗ ಅರಶಿನ ಪಾಡ್ಗ ರುಚಿಗೆ ಕೂಡ ಏನಾಯ್ತು ಉಪ್ಪು ಪಾಡ್ದು ಮಿಕ್ಸ್ ಮಾಡ್ಬುಗ ಉಪ್ಪು ಪಾಡ್ಗ ಲಿಂಬೆ ರಸ ಪಾಡ್ಗ ಮಿಕ್ಸ್ ಮಂತು ದಾಂಡೆ ಇತ್ತೆ ಮುಚ್ಚಾಳ ದೀಕ ಒಂತೆ ಬೇಯೊಂದಿಪ್ಪಡು ಇತ್ತೆ ಓಪನ್ ಮಂತು ತೂಕ ಬೇಯ್ತಿಡು ಪಂಡದು ನಮ್ಮ ಪೊಡಿ ಮಂತು ದೀತ ತೆಕ್ಕಡು ಕೊತ್ತಂಬರಿ ಇಲ್ಲ ಜೀರಿಗೆ ಎಲ್ಲ ಅವೇನು ಪಾಡ್ಗ ಅಂತೆ ಮಿಕ್ಸ್ ಮನ್ಪುಗ ಒಂತೆ ಪೊಡ್ತಾಯಿ ಬುಕ್ಕ ಮುಂಚಿದ ಪೊಡಿ ಪಾಡ್ಗ ನಾವು ಮಿಕ್ಸ್ ಮಾಡ್ತದ್ದು ಮುಚ್ಚಾಳ ಡೀಕ ಒಂದು ಬೇಯೊಂದಿಪ್ಪಡು ಇತ್ತೆ ಬೇಯ್ತು ನಾನು ಮುಚ್ಚಳದೆತ್ತದು ತೂಕ ನನ್ನ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮನ್ಪುಗ ಇತ್ತೆ ರೆಡಿ ಒಂದು ಬತ್ತುಂಡು ಚಿಕನ್ ರೈಸ್ ಸುಕ್ಕ ನನ್ನ ಸರ್ವ್ ಮನ್ಪುಗ
Wow, yummy. Super. Tasty undo. Wow, yummy, super. Mata ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. Thank you all. Bye.